ನೆಕ್ಕೆದ ಲಡ ಆಯ್ತೀನಿ ಚೆನ್ನ ಹೊರಡು ಕುದರೇನಾ ಸಿಕ್ಕಿಬಿದ್ಲ ನೆಟ್ಟೆ ಹಾಕೋಣ ನೆಟ್ಟೆ ಹಾಕೋಣ ಸೊ ವೀವರ್ಸ್ ಗೊತ್ತಿತ್ತು ನಾ ಪನ್ಲೆ ಏರೆಗ ಮಿಗ್ದಿ ಪದಿ ಲಡೆ ಆಯ್ತೀನಿ ಇಂದ ಸೊಲ್ಮೇಲೆ ತುಳುವೇರೆ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ತುಳುವ ಇನಿ ನಮ್ಮ ದೂರ ಬೈದ ಪಂಡ ತುಳು ಪಾತಿರ್ಗ ತುಳು ಒರಿಪಾಗ ಪನ್ಪಿನೊಂಜಿ ಕೂಟಗ್ ಒಂದು 8ನೇ ವರ್ಷದ ಲೇಸ್ 11ನೇ ವರ್ಷದ ಲೇಸ್ದ ಗೌಜಿ ಗಮ್ಮತ್ಗೆ ಬೈದ ಸೊ ನಮ್ಮದೇ ಬೈದ ಎಂಕುಲು ಬೈದಿನ ಜಾಗ ಊಪನ್ನಂಗ ನೀವು ತೂದಿಪ್ಪಾರು ನಿಗಲ್ ತೂದಿಪ್ಪಾರು ಒಂದು ಫೇಮಸ್ ಜಾಗ ನಮ್ಮ ಮಸ್ತ್ ಸತ್ತಿ ಬೈದ ದುಬೈ ಫ್ರೇಮ್ ಉಂಡಲ್ಲ ಮೂಲ ಉಂಡಲೆ ದುಬೈ ಫ್ರೇಮ್ ಸೊ ಜಬಿಲ್ ಪಾರ್ಕ್ ಎಂಕುಲು ಬೈದ ಜಬಿಲ್ ಪಾರ್ಕ್ ಒಂದು ಫಂಕ್ಷನ್ ಇದೆ ನಾನು ತಂದುಂಡಿನಿ ವಿಷಯ ಏನಪ್ಪ ಅನ್ನಾಗ ಡು ಯು ನೋ ವಾಟ್ ಇಸ್ ಟುಡೇ ಸ್ಪೆಷಾಲಿಟಿ ತುಳು ಪಾತಿರ್ಲಿ ತುಳು ಪಾತಿರಡು ತುಳು ಪಾತಿರ ಜರಿ ಇನಿ ಎಂಕುಲು ದಾಯ ಬೈದ ಪಂಡ ಮೂಲ ಆಕ್ಚುಲಿ ನಮ್ಮನ ತುಳುವೇರ್ನ ಆಟ ಗೊಬ್ಬುಲು ಪುರ ಇಪ್ಪಣ ಪಂಡ ನಮ್ಮನ ಈ ಎಂಚಿನ ಅನ್ಪೇರ ಕೋರ್ದ ಕಟ್ಟದ ಲೆಕ್ಕನೆ ನಮ್ಮ ಒಂದು ಎಂಚಿನ ಕೊಕೊನೆಟ್ ಸಾರಿ ತಾರೈ ಹಾಕೊಂಡು ತಾರೆದ ಗೊಬ್ಬು ಐಬಕ್ಕ ನಮ್ಮನ ಲಗೋರಿ ಪುರ ಇಪ್ಪುಂಡು ಹಗ್ಗ ಜಗ್ಗಾಟ ಇಪ್ಪುಂಡು ಬಲ್ಲು ಒಯ್ಪುನ ಹಗ್ಗ ಜಗ್ಗಾಟ ಕನ್ನಡವಾದ ತುಳು ಮಾತಾಡೋಣ ಗೊತ್ತೊಂದಿಜ್ಜಿ ತುಳು ಮಾತಾಡೋಡ ಬಲ್ಲು ಒಯ್ಪುನ ಕಾಂಚ ಮಸ್ತ್ ಬಗೆ ಬಗೆ ಎತ್ತುಂಡು ಅವೇನು ಪೂರ ನಿಕ್ಲೆಗೆ ಎಂಕ್ಲು ಲೈವ್ ಆದ ತಷ್ಪವ ಸೊ ಬಲೆ ಸೊ ಸುಮಾರು ಮತ್ತೆ ಗೊಬ್ಬು ಮಾತೊಂಡು ಹೆಂಗೊತ್ತು ಜಿ ಯಾನು ಊಪರ ಗೊಬ್ಬು ಏಟು ನೋಡ್ಬರ ಒಂದು ಅಪ್ಪ ನಿಂಗೆ ಆಲ್ರೆಡಿ ಬನ್ನಗನಿತೆ ಟೈಪ್ ಕೊಡ್ತಾಂಡು ಸೊ ಏನು ಆಯ್ನಾತ್ ಇನ್ನು ತುಳು ಪಾತ್ರ ಟ್ರೈ ಮಾಡ್ತಂದುಲ್ಲೆ ದಾಪನ ಆಯ್ನಾತ್ ಕಮ್ಮಿ ಅಲ್ಪಡು ಬೇತು ಊಲ ಪದೊನ್ಲ ಬರಂದು ಲೆಕ್ಕ ನನ್ನ ಎನ್ನ ಬುಡದಿನ ಬುಡದಿನ ತೂಕ ಎಂಚ ಬರ್ಪುಂಡು ಆಲ್ನ ಬಾಯಿಡೊಂದು ಇಂಚಿ ತುಳು ಬರ್ಪುಂಡು ತೂಕ ಕೇನ್ಗೇನಿ ಹೋಗಿ ಉಲಾಯ್ ತೂಕ ನಿಖಿಲ್ ತೋಜವ ಯಾನಂತ ಒಟ್ರಾಸ್ ಎಕ್ಸೈಟ್ ಆದಲ್ಲೇ ಆ್ಯಂಡ್ ಕುಡುಂಜ ಏನಪ್ಪ ನಂಗೆ ಮಸ್ತ್ ಸಬ್ಸ್ಕ್ರೈಬರ್ ಇತ್ತ ಜಾಸ್ತಿ ಆಗೊಂದುಂಡು ನಿಖಿಲ್ ಹೆಂಗೆ ವಿಡಿಯೋ ಲೈಕ್ ಮಾಡ್ತಂದಿಲ್ಲಾರು ಅಲ್ಲ ಕೊಡೋದಲ್ಲ ಇಂಗ್ಲೀಷ್ ಸೊ ಆಕ್ಲೆ ಮಾತ್ರ ಇಲ್ಲ ಸೊಲ್ಮೇಲು ಹೆಂಗೆ ಉಡಲ್ ಜಿಂಜಿ ಸೊಲ್ಮೇಲು ಅಂಡ್ ಕೂಡ ಬೊಕ್ಕ ಕೂಡ ತಿಂಗಳು ತೂಲೆ ವಿಡಿಯೋನು ಅಂಡ್ ಶಾರ್ಟ್ಸ್ ಅಂತೂ ಡೈಲಿ ಅಪ್ಲೋಡ್ ಅಲ್ಲ ಕೂಡ ಶಾರ್ಟ್ಸ್ಗೆ ಎಲ್ಲಿ ಅದ ಕಿಂಚಿತ್ತದ ಇದ್ದೀರ ವಿಡಿಯೋ ಒಂದೊಂದು ವರ್ಡ್ ಅವು ಆಕ್ಚುಲಿ ಇಂಗ್ಲಿಷ್ ಬರ್ಕೊಂಡು ಬಟ್ ಆಕ್ಚುಲಿ ಜಾತೈಕೊಂಡು ಪದ ಉಂಡು ಬಟ್ ಎಂಕುಲು ಅವನು ದಿನ ಬಳಕೆ ಯೂಸ್ ಮಾಡ್ಪಂದಂಚ ಎಂಕ್ಲೆ ಬರೋದಿದ್ದವು ಬಟ್ ಪೊರ್ಲುದ ವರ್ಡ್ ನಮ್ಮ ತುಳು ತೂಕ ಪಾತೆರ್ಗ ತೂಕ ತೂಕಬಹುದು ತುಳು ಉರಿಪಗ ನಮ್ಮ ಬೈದ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ತುಳುವ ಬೊತ್ತು ಗುಲಾಯ್ ಬೊತ್ತು ಬಲೆ ಎಂಕುಲು ಆ್ಯಕ್ಚುಲಿ ಎಂಟ್ರಿ ಆಡಿತ್ತು ಗೇಟ್ 1 ಎಂಟ್ರಿ ಆಡಿತ್ತುಂಡು ಅಂಡ್ ದಾದ ಮಿಸ್ಟೇಕ್ ಮಾಡ್ತಾ ಗೇಟ್ 3ಗೆ ಬತ್ತ ಎಂಕುಲು ಗೇಟ್ 3ಗೆ ಬತ್ತಿವಕ್ಕೆ ಏನಾನು ಬಂದಾಗ ಮುಂತುಲೆ ಅಲ್ಲ ಹೋಗುದಿಲ್ಲಗೆ ಮುಲ್ಲು ಫುಲ್ ಪರ್ಚೇಸಿಂಗ್ ಆವೊಂದುಂಡು ಮೊಕ್ಕಲು ಬುಡ್ಡೆಗೆ ಎಂಟ್ರಿ ಆದ್ದರು ತುಳುದಡೆ ಪೋಯಿ ಬಂದು ನಮಗೆ ಇಡೇ ಬೈದರು ಸುರುಕಿತ್ತೆ ಅಂದ ಸಸಂಗ್ ಮುರುಲ್ಲರು ಮಂಡಗಿರ್ ಬಂದಿಲ್ಲ ತುಲ್ಲ ಗೀತೆ ಕಣ್ಣನ್ನೇ ಬಿಡ್ತಿದ್ದಲ್ಲ ಹೆಚ್ಚಿನ ಮಾರ ಅವಸ್ಥೆ ಒಂದು ಪ್ರತಿ ಒಂಜೆಕ್ಲ ಅವೊಂಜಿ ಬಚ್ಚಿರೆ ಬಜ್ಜೆಗೂ ವಿಶೇಷವಾಯಿನಂಚಿನ ಒಂಜಿ ಮಹತ್ವ ಉಂಡು ಐನ ಹತ್ರ ಅವೆಲ್ಲ ನಮ್ಮ ಒಂಜಿ ಮೂಲು ತೂಕವನಂಚಿನ ಪ್ರಯತ್ನ ಮಾತ್ರ ಅಂಚನೆ ಮೂಲು ಕಲಸ ದೀತ ಕಲಸ ದುಂಬುದ ಕಾಲಡು ಅರಿಯಾವಡು ಬಾರ ಆವಡು ಅವೇನೊಂಜಿ ಲತ್ತೊಂದಿತ್ತಿನ ಒಂದೊಂಜಿ ಸಾಧನ ಕಲಸ ಚೆನ್ನದ ಮನೆ ಅವೆಲ್ಲ ನಮ್ಮ ಈ ಒಂಜಿ ದುಬೈಡೆ నేను ತೋರ್ಸ್ಬೋದಿಲ್ಲ ಅಂಜ ಗೊತ್ತುಂಡು ದುಂಬುದ ತಿಂಡಿ ತನಸದಾದ ಇತ್ತಿನ ಈ ಮಿಠಾಯಿಲು ಪುರ నేను ಮಾತ ಒಂಜಿ ದುಬೈಡ್ ಉಪ್ಪು ನಂಚಿನ ಜೋಕ್ಲೆಗೆ ತೆರಿಪಾವನ್ ಅದು ಮೇರೆ ಚಪ್ಪೆದಾನೆ ಮೇರೆ ಅಂದ ಅಂದ ಮಂಜಿ ಕಾಲಿಂಡೇರ್ನಾ
ಬೊಕ್ಕ ಮೇರೆ ಗೊತ್ತುಂಡತೆ ಹಾ ಲಕ್ಷ್ಮಿ ಅಕ್ಕ ಬಾರಿ ಫೇಮಸ್ ಒಂದು ಬೇರೆ ರೆಡ್ ಎಲ್ಲ ಬಾರಿ ಅದ ಲಾಸ್ಟ್ ಟೈಮ್ ನಮ್ಮ ಕ್ರಿಕೆಟ್ ನಾವು ತುದಿತ್ತು ಮೇಲೆ ಪರಿಚಯ ಬರೋ ಕಾರಣ ಮೇರೆ ವೆಂಕಟೇಶ್ವರ ಮಂದಿರ ಹತ್ರ ಇಂಟು ಬೈದ ಸೊ ಮೇರೆ ಗೊತ್ತುಂಡು ಇದೆಲ್ಲ ನಮ್ಮನ ಐಶ್ವರ್ಯ ಯಾನ್ ಮುಲ್ ಕ್ಯಾಮರಾ ಮ್ಯಾನ್ ಪೀರಾಡುಲ್ಲ ನಾನು ಸೊ ಲೆಸ್ತ ಬಗ್ಗೆ ಒಂಚೂರು ಲೆಸ್ತ ಬಗ್ಗೆ ಅಂತ ಬನ್ನಿ ಇಂದು 11 ವರ್ಷದಿಂದ ನಡಪುಂಡು ಓಕೆ ಎಂಕೊಂಜಿ ಸಾದಿ ಕತ್ತಿನಿಂದು ತುಳು ಬತ್ತರ್ಲೆ ತುಳುವರಿ ಪಾಲೆ ದುಬೈಡ್ ಮಸ್ತ್ ಖುಷಿ ಆವೊಂದುಂಡು ಐಕ್ ನಿಖಿಲ್ ಪೂರ ಬತ್ತಾರತ ನನಲ ಖುಷಿ ಆವೊಂದುಂಡು ಮಸ್ತ್ ಥ್ಯಾಂಕ್ಸ್ ಸೊ ಮತ್ತೆ ಸೊಲ್ಮೇಲೆ ಒಂದು ಮಾತಾಡೋ ಮಾತ್ರ ಇದು ಮಸ್ತ್ ಸೊಲ್ಮೇಲೆ ನಿಕ್ಲೆ ಮೇರೊಂದು ಲೆಪ್ಪುಂಡು ಬಾರಿ ಬಂಗ ಆಗ್ತಾ ಅವಳ ಕಂಡಂಡಕೇನು ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲೆ ಯಾನು ಕಾಣೆ ಶುರು ಮಾಡಿದೆ ಬೇಗ ಲಕ್ಲು ಬೇಕಲ್ಕ ಪೋಯಿ ಪೋಯಿಂದ ಓಕೆ ಶೂರ್ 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 ನಾನು ಈ ರೀತಿ ಓ ಗುಬ್ಬುಗಿದ್ದೆ ಜಾಯ್ನ್ ಅಪ್ಪಾರ ಗ್ರೂಪ್ಗೆ ಪೋಯಿ ಇನ್ನೆನ್ನೆ ಇಂಡಿವಿಜುವಲ್ಗೆ ಮಾತ್ರಗೆ ಸೊ ಎಂಕುಲು ಸಪೋರ್ಟ್ ಮಾಡ್ತಾರೆ ವಿಷಯನ ಬಂದಾಗ ಮೇರೆ ಬೈದಿನ ಬಾರಿ ಲೇಟ್ ಮಾಡ್ತಾರೆ ಮೇರೆ ಬೇಗ ಬೈದ್ರು ಅವ ಮೇರೆ ಗ್ಯಾರಂಟಿ ತೆಗೆದು ಸೀಟ್ ಬೇಗ ಬರ ಏನ ಕಣ್ಣನೆ ಬೇಗ ರೆಡಿ ಅಲ್ಲ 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 ಶಾರ್ಟ್ಸ್ ಏನಾದ್ರು ಮಾತಾ ಅನ್ಪೇರ ಅಲ್ಲ ಆರ್ಲ ಪಂಡೇರು ನಿನ್ನ ಮೂಲ ಲಡೆ ಮನ್ಪೇರ ನಾ ಬಂದಿನ ಲಡೆ ಮನ್ಪೇರ ಇಜ್ಜಂಕ್ಲೆ ಮೂಲು ಸೊ ಅಂಚೈತೆ ಸಾಧಾರಣದ ಒರ್ಮರೆ ಸ್ಟಾರ್ಟ್ ಆದಿತ್ತು ಅಂಚೈತೆ 1.5 ಗಂಟೆ ಆಂಡ್ ನನ್ನತೆ ಇಂಡಿವಿಜುವಲ್ ಆಲ್ರೆಡಿ ಗ್ರೂಪ್ಸ್ ಬರಾತನ್ಗೆ ಸೊ ಇಂಡಿವಿಜುವಲ್ ತೋದಿಲ್ಲ ಸೊ ನನ್ನ ಇಂಡಿವಿಜುವಲ್ ಮಾತ್ರ ಗೀತೆ ಗ್ರೂಪ್ಸ್ ಪ್ರೇಯರ್ ಆ್ಯಡ್ ಹಾಕೋನಕ್ಲು ಆ್ಯಡ್ ಮನ್ಪರ ಇಜ್ಜಿ ಪಂಡಿರು ಸೊ ಅಂಚೈತೆ ಎಂಕ್ಲು ದಾದ ಮನ್ಪ ಎಂಕ್ಲು ಸಪೋರ್ಟ್ ಮನ್ಪರ ಯಾಪನ ಈ ವರ್ಷ ಎಂಕ್ಲು ಫಸ್ಟ್ ಟೈಮ್ ಎಂಕ್ಲೆ ಒಂದು ಸೊ ಎಂಕ್ಲು ಸಪೋರ್ಟ್ ಮನ್ಪ ಈ ಟೈಮ್ ನೆಕ್ಸ್ಟ್ ಇಯರ್ ಅನ್ನ ಕೊಡಿನ ಪಂಡ ಎಂಕ್ಲು ಬ್ಯಾಕ್ ಸೈಡ್ ಹಿಡಿದುಯಾ ನಮ್ಮ ತುಳು ನಾಡು ಅಂತ ಯೂಸ್ ಮಾಡ್ತಿದ್ದ ಓಲ್ಡ್ ಪುರ ಏನಂಪೇರು ಅವು ಒಂಜಿ ಚಾಕ್ಲೇಟ್ಸ್ ಅದಿಪ್ಪಡು ಅತ್ತಂಡ ಮಸ್ತ್ ಪಿಂಗರದ ಪುರ ಪೂರ ಒಂದು ಅರೇಂಜ್ ಮಾಡಿದೆ ಪಂಡ ತೂವರೆಗೋಸ್ಕರ ಲಾಯ್ಕ್ ಪರಿಶೋ ಕೊಡು ಅದು ಬೋರ್ಡ್ಗೆ ಜೋಕ್ಲು ಬೋರ್ಡ್ಗೆ ಆತಾ ಅವನ ಮೇರ್ ನೈಟ್ ಆವನ್ನದ ಏನು ಲೈಟ್ ಆಪಜಾ ನಾಟ ಬೇಲೆನಾಡ್ನಗ್ಲೆಗ್ಲ ಅರನ ರೂಮುಡು ಕುಲ್ಲಾದೆ ಅಕ್ಲೆನ ಬೇಲೆ ತಿಕ್ಕುನ ಮಠ ಐತ ಸಂಪೂರ್ಣ ಖರ್ಚಿನ ಆರತೋದು ಮಸ್ತ್ ಜನಕ್ಕೆ ಬೇಲೆ ದೆತ್ತಾದು ಬರ್ತಿನ ಮಾಧವ ಪೂಜಾರಿ ದಯಮಲ್ತು ದುಂಬರಡು ಮಾಧವ ಪೂಜಾರಿ ಇಲ್ಲ ಮಾಧವ ಪೂಜಾರಿ ಮೇಲೆ ತಾಜಿ ಹೋಟೆಲ್ ഞാൻ എനർജിയിലുള്ള ಎಂಕರೇಜ್ ಮಾಡ್ಕೊಂತಿಲ್ಲ ಒಂಥರ ಮಸ್ತ್ ಸಾಧನೆ ಮಂದಿನ ನಮ್ಮನ್ನ ತುಳುವೇರು ಸಾಧನೆ ಮಂದಿನ ಸಾಧನೆ ಒಂಜಿ ಗಟ್ಟದ ಪರೊಂದುಲ್ಲೇರು ಇನಾಮ ಪುರದಲ್ಲೇರು ಇನಾಮ ಮತ್ತೆ ಇನಾಮ ಪುರಸ್ಕಾರ ಪುಗಟ್ಟೆ ಬರೊಂದುಲ್ಲೇರು ಸೊ ಅವೆಂತೂ ನೆಂಟೆ ಇಲ್ಲದಲ್ಲ ಮಲ್ಕೊಟ್ಟು ಅದಕ್ಕೆ ಮಲ್ಕೊಟ್ಟು ಆವಡು ಅದೇ ತುಗಾನಲ್ಲ ಸುಮಾರು ಉಂಟು ಒಂದು ದಿವಸ ಖಾಲಿ ಅರ್ಧ ದಿನ ಅಂತ 11 ಗಂಟೆಗೆ ಸ್ಟಾರ್ಟ್ ಆಯ್ನಾಗೆ ಸೊ ನನ್ನ ಉಪ್ಪುನಪುರ ಸ್ಟಾರ್ಟ್ ನನಗೆ ದುಃಖ ಅದಪ್ಪುರ ಉಪ್ಪು ಎಂಚಿನ ಮಾರಿ ಬಗ್ಗೆ ಸ್ಪೆಷಲ್ ವನಸ್ ಅಂತ ಅದೇ ಅದೇನಪ್ಪ ಉಂಟು ನೆಟ್ಟು ವನಸ್ ಗಂಜಿ ನಮ್ಮನ್ನ ಪುಡಿ ಚಟ್ನಿ ಗಂಜಿ ಎಂಚಿನ ಗಂಜಿ ಸ್ಪೆಷಲ್ ಏನಾಯ್ತು ಗಂಜಿ ಬಕ್ಕ ತಾರೈ ಎಣ್ಣೆ ಪಾಡ್ದಾರ ತಾರದ ಎಣ್ಣೆ ಪಾಡ್ದಾರ ಬಕ್ಕೊಂದು ಕುಡಿ ಚಟ್ನಿ ಬಕ್ಕೊಂದು ಕಡ್ಲೆ ಬಕ್ಕ ಬಾಯ್ಲರ್ ಒಂದು ಟೈಸನ್ ಬಲ್ಯರ್ ಕಡ್ಲೆ ಬಲ್ಯರ್ ಐ ಬಕ್ಕೊಂದು ಕಿನಿಕಿನಿಯ ಮೀನಿಂದ ಒಂಜಿ ಫ್ರೈ ನುಂಗೆಲ್ ಮೀನು ನುಂಗೆಲ್ ಮೀನೆ ಬಕ್ಕೊಂದು ಒಂಜಿ ಮುಳಿ ತೊಕ್ಕುಪ್ಪ ಉಪ್ಪು ಬಾಡ್ದ ಸೂಪರ್ ಆಗ್ತದೆ ಮುಳಿ ಬೇಡ ಉಪ್ಪೆ ಬಣ್ಣ ಎಂಜಾದ್ರೆ ಸೂಪರ್ ಆಗ್ತದೆ ಗೂಡುದೀಪ ಎಲೆ ಬಿಡ್ತೀವಿ ನಾವು ಹಾಂ ಕೇರಳ ಕಾಸರಗೋಡು ಹಾಂ ದೋಣಿ ಅವೆ ಹಾಂ ಅವೇನಾ ಓಕೆ
ಏನೋ ಹುಚ್ಚು ಹಾಂ ಹಾಂ ನಾಳೆ ಓಕೆ ಹಾಂ ಎಂದೇನಾ ಹಾಂ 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 ಏನೋ ಹಾಂ ಹಾಂ ಬಿಸಾಣಿಗೆ ಹಾಂ ಹುಚ್ಚು ಹಾಂ ಕರ್ನಾಟಕ ನಾಳೆ ಅವಲಾಯ್ಕೊಂಡು ಉಂಗಿಲ ನಾಳೆ ವಾಚಿ ಗಿರ್ಗಿಟ್ ತೋರಣ ವಾನಮದ ತೋರಣ ಏನೋ ಇನ್ನೇನಾ ಪ್ರೇಮ್ ಅವು ಅಂಡ್ ಓಕೆ ಕೌತ ಕಟ್ರೆ ಅವು ಕೆಕ್ಕಿಂದ ಬಲ್ಗತ್ತ ಬಿನ ಓಕೆ ಮೀನು ಅಂತ ಗಾಳ ಏನೊಂದು ಗಾಳಿಪಟ ಬಿಡಿ ನಾಳೆ ಏನ ಫೈರ್ ಕ್ಯಾಂಪಾ ಓಕೆ ಬಿಡಿ ಲಾಯ್ಕೊಂಡು ಮಾತ್ರ ಬಿಡಿ ಯಾರು ಕ್ಯಾಪ್ಟನ್ ಇದತ್ತು ಬನ್ನಿ ಏನಂದು ಕಡ್ಲೆ ಬಣ್ಣ ಕಡ್ಲೆ ಕಡ್ಲೆ ಓಕೆ ಓಕೆ ಅವು ಮಾತಾಡಲ್ಲ ಬಂದರಾ ಅವೇನ ನುಗ ಬಾ ನುಗವು ರೈತರ ಓಕೆ ಒಂದು ನಮ್ಮ ಫೈಟರ್ ಜೆಟ್ ಓಕೆ ಅವು ಒಂದು ಮಾಡ್ಬೋದು ಬನ್ನಿ ಟೊಪ್ಪಿ ಕ್ಯಾಪ್ ಎದಾಗ ಬಣ್ಣ ಮಂಡೆ ಎಲ್ಲ ಬಣ್ಣ ಒಂದು ಕೊಂಡದ ಬಟ್ಟಿ ಬೇಗ ಊಟ ಮಾಲೆ ಮಾಲೆ ಒಂದು ಮಿನಿಟ್ ಒಂದು ಚಿಟ್ಟೆ ಏನೋ ಚಿಟ್ಟ ಕಂಡ ಪತಂಗ ಪತಂಗ ಒಂದು ಎಲ್ಲೇ ಒಂದು ಮಲ್ಲ ಬನ್ನಿ ಓಕೆ ಓಕೆ ಪೇಪಿ ಗಾಂಧೀಜಿನ ಗುರುದೀಪ ಗುರುದೀಪ ಡಿಸೈನ್ ಬೇಸ ಒಂದು ಕ್ಯಾಮರಾ ಓಕೆ ಒಂದು ಬೊಗರಿ ಬೊಗರಿ ಒಂದು ವಾಚ್ ಬನ್ನಿ ಕುರಂಬು ಅಂತಾರತೆ ಒಂದು ಉಂಗಿಲ ಓಕೆ ಓಕೆ ಬೇಡಿಯಾ ಬೋಟು ಹನಿ ಇದೇ ಮೈನಸ್ ಪಾಯಿಂಟ್ ಬೆಳ್ಳುಳ್ಳಿ ಕಬಾಬ್ ಬೆಳ್ಳುಳ್ಳಿ ಕಬಾಬ್ ಏನೋ ಓಕೆ ಆನದೆ ಏನೋ ಬೀಸಾನಿಕೆ ಒಂದು ಗಿರ್ಗಿಟ್ ಅವನ್ನ ದೈವದಾಣಿ ರಾಕೆಟ್ ಎರಡು ಸರ್ತಾ ಪಂಜಿ ದುಬೈ ಪ್ರೇಮ 4 ಆಯ್ಕಾದನಾ ಅವು ಬುರ್ಜಿ ಖಲೀಫಾ ಏನೇ ಪಡ್ತೀವಿ ನಾವು ಬುರ್ಜಿ ಖಲೀಫಾ ಇಂದೇನಾ ಯಾರು ಒದೇ ಬರ್ತಾರೆ
ಏನವ ಬ್ಯಾಂಗಲ್ ಬ್ಯಾಂಗಲ್ ವಾಚ್ ಅವ ಆನೆಲ್ಲ ಕಾಣದೆ ಮಾಡ್ತಾನೆ ಆಯ್ತು ಅಡ್ಜಸ್ಟ್ಮೆಂಟ್ ಸರಿ ಬಲ್ಲ ಎಕ್ಸ್ಪ್ಲೇನ್ ಓಕೆ ಓಕೆ ಬನ್ನಿ ಮುಟ್ಟಲ್ಲ ರಾಕೆಟ್ ಗಾಂಧಿನ ಡಪ್ಪಿ ಸರಿ ಬನ್ನಿ ಪಾಯಿಂಟ್ ಕೊರಂಬು ಅವೇನಾ ಹುಚ್ಚು ಬನ್ನಿ ಅವ್ರ ಗೋರ್ದೀಪಾಗ ಐನು ಮಾತು ಓಕೆ ಬಿಡದಿತ್ತು ಮುಖ ಒಯ್ದಲ್ಲ ಚೆನ್ನ ಮನೆ ತಲ್ಪ ಒಯ್ದಲ್ಲ ಇಂಗ್ಲಿ ಪಂದು ಲಂಚ್ ಚೆನ್ನ ಗೊಬ್ಬನೊಂದು ಓಕೆ ಸೊ ಮಾತ್ರ ನಾನು ಅಲ್ಲಿಪ್ಪಂಡ ಒಂದೆಂಚಿನ ಮುಕ್ಕುಲ್ದಾರ ಗೊತ್ತು ಒಂದೇನು ಚೆನ್ನದ ಮನೆ ಅಂದ್ರೆ ಎನ್ನದು ಆಕ್ಚುಲಿ ಚೆನ್ನದ ಕಾಯಿನ್ ಚೆಪ್ಪುಜಿ ಮಾತ್ರ ಎಲ್ಲ ಗೊತ್ತಿತ್ತು ತುಳುವೇರೆಗೆ ಓಕೆ ನಾನು ಕೆಂಪು ಡಿಸ್ಕೊಂಡು ನಾನು ಓಕೆ ಓಕೆನೆ ಒಂದು ನೀರಿನ ಪಾರ್ಟಿ ನಮ್ಗೆ ಸಾರಿ ನೆಕ್ಸ್ಟ್ ನಾನು ನೆಂಚೆ ಗೊಬ್ಬನೊಂದು ಈರ್ನ ಪಾರ್ಟಿ ಅಂಡ ಪಾರ್ಟಿ ಫಸ್ಟ್ ಯಾನು ನೆಟ್ಟೆಡ್ದು ಒಯ್ದಲ್ಲ ದೆಪ್ಪೊಲಿ ಓಕೆ ಒಂದು ದೆತ್ತೆ ಸೊ ನೆಟ್ಟೆ ದೆತ್ತೆ ಇಂಚ ಬರ್ಕೊಂಡು ಇಂಚ ಪಾಡೋದು ಓಕೆ ಸೊ ಕಂಟಿನ್ಯೂಸ್ ಪಾಡೋದಿಪ್ಪನಾ ಖಾಲಿ ನೆಟ್ಟ ಪಾಡೋದು ಕಣ ಪಂಪೆ ಓಕೆ ನಾನು ಮೂವ್ ಮಲ್ತಂಬ ಓಡತಾ ಓಕೆ 2 3 4 ಓಕೆ ಇಂಚೆ ನೆಟ್ಟ ಕಾಲಿಡತ್ತೆ ಕಾಲಿದ ನೆಕ್ಸ್ಟ್ ಇಟ್ಟು ನಾವು ಏನಕ್ಕೋ ಹೆಂಗ್ ಮೂರು ಸಾಕಿ ಓಕೆ ಒಂದು ಖಾಲಿ ಇತ್ತಂಡ ಡೇಟ್ ಒಂದು ಕಾಲಿತ್ತು ಅದೇ ನೆಟ್ ಇತ್ತು ನಾವು ಹೆಂಗ್ ಕಾಯಿನ್ ಬರ್ಕೊಡೋದು ನೆಕ್ಸ್ಟ್ ತೀರ್ ಗೊಬ್ಬರ ನೆಟ್ ಈರನ್ನೇ ಒಂದು ಪಾಲು ಉಂಟು ನೆಟ್ ವಾಡಲು ಜಪ್ಪೋದು ನೆಟ್ ಕಾನ್ಸೆಪ್ಟ್ ಇತ್ತು ಎನ್ನ ಪಾಲಿ ಪಂಡು ಒಂದು ಎನ್ನ ಮುಗ್ಗಿಯೋಡ ಫಸ್ಟ್ ಮುಗ್ಪಾಡ ಏರ್ ಫಸ್ಟ್ ಏರೆಗೆ ನೆಟ್ ಕಾಯಿನ್ ಜಾಸ್ತಿ ಬರ್ಕೊಂಡು ತಪ್ಪಿ ವಿನ್ ಓಕೆ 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 ಸೊ ಇತ್ತ ಒಂದು ನಿನ್ನ ಸೈಡ್ ದಾನ್ ನೆಟ್ ಕಾಯಿನ್ ಫುಲ್ ಆವಡು ಅಂಚತ್ತು ಒಂದು ಗೇಮ್ ಖಾಲಿ ಆವಡು ಕಾಯಿನ್ ಪ್ರೋನತೆ ಒಂದು ಖಾಲಿ ಆವಡು ಐಬಕ್ಕೆ ಮೂಲೆ ಲೆಕ್ಕ ಅನ್ಕೋ ಏರೆಗೆ ಜಾಸ್ತಿ ನಿನ್ನೆತ್ತೆ ಅನ್ನದೆ ಹೆಂಗೆ ಜಾಸ್ತಿ ನಾನು ವಿನ್ ನೀರೇ ಕಮ್ಮಿ ಇತ್ತು ನೀರೇ ಈರ್ಸೋತಾರೆ ಓಕೆ ಓಕೆ ಸೊ ಒಂದು ಸೈಡ್ ಮುಗಿದಿಪ್ಪುಡು ಆ ಟೈಮ್ ಬಿಡು ಮಾತ್ರ ಮುಗಿದಿಪ್ಪುಡು ಓಕೆ ಪೂರ ಒಂದಿಟ್ಟು ಮುಗಿದಿಪ್ಪುಡು ಏನ ಸೈಡ್ ಜಾಸ್ತಿ ಇಪ್ಪುಂಡ ಅಕುಲ್ ವಿನ್ನರ್ ಓಕೆ ನೆಕ್ಕೆದ ಲಡ ಆಯ್ತೀನಿ ಚೆನ್ನ ಹೊರಡು ಕುದರೇನಾ ಸಿಕ್ಕಿಬಿದ್ಲಾ ನೆಟ್ಟೆ ಹಾಕೋಣತಾ ನೆಟ್ಟೆ ಹಾಕೋಣ ಸೊ ವೀವರ್ಸ್ ಗೊತ್ತಿತ್ತು ನಮ್ಮ ಪಂಡ್ಲೆ ಏರಿಯಾಗ ಮೆಗ್ದಿ ಪದಿ ಲಡೆ ಆದಿನಿಂದ ನೆಟ್ಟೆ ಹಾಕ್ಬೇರದ ಮಂಡೆ ಕಲಶ ನೆಕ್ ಪಿಂಗಾರದ ಪೂವಾದ ಹಾಂ ಎಡ್ಬಕ್ಕ ಹೂ ಚಾಕ್ಲೇಟು ಪುದರುಂಡು ತೊಲೆ ಪುದರುಂಡು ಸಸ್ಮೆ ಕ್ಯಾಂಡಿ ಎಟ್ಲ ಉಂಟದ ಪುದರೇನ ಪೋಲೋ ಕ್ಯಾಂಡಿ ಕ್ಯಾಂಡಿ ಅವು
ಚಾಕ್ಲೇಟಾ ಹಾಂ ಮಗೊಂದು ನಮ್ಮನ ಫೇವರೇಟ್. ವಾಟ್ ಸೊ ಒಂದು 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 ಇನ್ನು ನಮ್ಮನ್ನ ತಿಪ್ಪಿದ ಸೌಂಡ್ ಹ್ಞೂ ಮೂಡಲ್ಲ ಮೂಡದ ಲೆಕ್ಕ ಅಥವಾ ಮೂಡೆ ನಂದು ಬೆಲ್ಲ ಅದು ಓಲೆ ಬೆಲ್ಲದ ಬೆಲ್ಲ ಓಲೆ ಬೆಲ್ಲದ ಒಂದು ಹ್ಞೂ ತುಳುತ್ತಲೆ ಹಳ್ಳಿದಾಳೆ ನಲ್ಲಿದ್ದಾಳೆ ಬಟ್ ಪೂರ ಗೊತ್ತು ಬಟ್ ಕೆಲವು ಪೂರ ಗೊತ್ತುಂಡು ಒಂದು ಹಾಂ ಒಂದು ಒಯ್ತ ಬ್ಯಾಟ್ ಕತ್ತಲಿಗೆದ ಕತ್ತಲಿಗೆದ ಬ್ಯಾಟ್ ಒಂದು ಒಂದು ಬೋಟಿ ಓಕೆ ಸೊ ಇತ್ತೆ ಪೋಯ್ ಅಂಚು ಪೋಯ್ ತೂಕ ಏ ದಾದ ಒಂದು ಮುಳ್ಳು ಏ ಒಂದು ಮೆಡಲ್ ಉಂಟಾ ಹಾಂ ರನ್ನರ್ ಆಫ ಭಯಂಕರವಾರ ಓಕೆ ಓಕೆ ಬಂದ್ಬಾರೆ ಹಾಂ ಮೇರೆ ಹೆಡ್ ಬೌಲರ್ ಮೇರೆ ಹಿಟ್ ಬ್ಯಾಟ್ಸ್ಮ್ಯಾನ್ ಮೇರೆ ಆಲ್ರೌಂಡರ್ ಈರ ಆಲ್ರೌಂಡರ್ ಓಕೆ ಸೊ ನೀವು ವೀಡಿಯೋ ತುದಿ ಜಾಂಡ್ ವೀಡಿಯೋ ತುಲಿ ಅಪ್ಲೋಡ್ ಮಾಡ್ತಿದ್ದೆ ನಾನು ಲಿಂಕ್ ಬರೋದು ನಿತ್ತಡ ವೈಪೆ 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 ಪೂರಸ್ ವೈಪೆ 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 ಬಲ್ಲ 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 ನಾಲ್ ನಂಬರ್ ಬಲ್ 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 ಬಲ್ಲ ಕರ್ಪುಡು ವೈಪೆ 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 ಬಲ್ಲ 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 ಜೈ ಏನಾಡು ಜಾರಿನ ಮಾರ್ರೆ ரெண்டு சட்டு புரியல அந்த எதுக்கு லாக் போயிட்டேன்னு லாக் பண்ணேன்னு வக்காரிங்க அந்த இது ಜಾಸ್ತಿ ಅಂದೆ ಇದು ಚೂರ್ ಬಂದ್ಬಿಟ್ಟು ಅಣ್ಣ ಮಾತನಾಡಿದಾಗ ತುಳುವರಿಪಾಗ ಈ ಒಂದು ಕೂಟದ 11ನೇ ವರ್ಷದ ಗೌಜಿಗಮ್ಮತ್ತೆ ತುಳುನಾಡ ಗೊಬ್ಬಲದ ಲೇಸಿಗೆ ಬೈದಿನ ಮಾತಾ ನಮ್ಮ ತುಳು ಬಾಂಧವರಿಗಳ ತುಳುಪಾತರ್ಗ ತುಳುವರಿಪಾಗ ಈ ಒಂಜಿ ಕೂಟದ ಫಲವಾದ ಉಡಲದಿಂಜಿ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಿಲ್ಲ ನಿಖಿಲ ಮಾತರ್ನೆಲ ಸಹಕಾರ ಇಂಚನೆ ನನ್ನ ದೊಮ್ಮುಗಳ ಎಂಗಳ ಒಟ್ಟಿಗೆ ಉಪ್ಪಡು ಎಂಗಳ ಎಲ್ಲಂಜಿ ನಡಪುನಂಚಿನ ರಕ್ತದಾನ ಶಿಬಿರ ಅಂಚನೆ ಬರ್ತಿ ವರ್ಷ ನಡಪುನಂಚಿನ ಗೌಜಿಗಮ್ಮತ್ತೆ ಲೇಸಡ್ಲ ನಿಖಲು ನುವೆ ರೀತಿಡ್ ಬರ್ತದೆ ಉಮೇದಡೆ ಪಾಲು ಪಡೆದೆ ಲೇಸನ ಸಂದಾಯಿತ ಮಲ್ತೊಂದಿಲ್ಲ ಸೊಲ್ಮೇಲು ನನ್ನ ದೊಂಬುಗು ನಡಪುನ ಸ್ಪರ್ಧೆಗಳ ಭಾಗವಹಿಸಿಕೊಂಡು ಬಂದು ಕೇಳೋದಿಲ್ಲ ಸೊ ಸುಯಾರತ ಇನ್ನಿದೆ ಎಂಕ್ಲೆನ ತುಳಿ ಪಾತೆರ್ಗ ತುಳಿ ಒರ್ಪಗದ ಒಂಜಿ ಕೂಟಡು ಎಂಕ್ಲು ಐ ಮೀನ್ ಗೌಜಿ ಗಮ್ಮತ್ತು ಒಂಜಿ ನಮ್ಮ ಗೌಜಿ ಗಮ್ಮತ್ತು ಮಲ್ತ ಅಂಡ್ ಗೌಜಿ ಗಮ್ಮತ್ತು ರೆಂಚ ನಿಕ್ಲ ಎಂಕ್ಲು ಗುಬ್ಬಿಯ ಹಗ್ಗ ಜಗ್ಗಟ್ಟ ದಾದ ಅಂತ ಇಟ್ಟು ಬಲ್ಲು ವೈಪುನ ಬಲ್ಲು ವೈಪುನ ಇಟ್ಟು ಎಂಕ್ಲು ಫಸ್ಟ್ ಬತ್ತ ಒಂಜೆ ಮಾತ್ರ ಗೇಮ್ ಗೊಬ್ಬಿನಿ ವಾಟ್ ಎವರ್ ಏನ್ ಸಪೋರ್ಟ್ ಮಾಡ್ತೆ ಮಸ್ತ್ ಜನ ಕಂಚದ ಹಾಕಲ್ ಪೂರ ಫಸ್ಟ್ ಬೈದರು ಏರ್ ಪೂರ ಸಪೋರ್ಟ್ ಮಂದಿ ನಾಕಲ್ ಪೂರ ಫಸ್ಟ್ ಬೈದರು ಎಕ್ಸಾಕ್ಟ್ಲಿ ಸೊ ನಿಕ್ಲ ಮತ್ತಿತ್ತಾಡ ಒಂಜಿ ಕಮೆಂಟ್ ಮಲ್ಪಲೆ ನಿಕ್ಲು ಹೋಗಿ ಗೇಮ್ ಪಾರ್ಟಿಸಿಪೇಟ್ ಮಾಡ್ತಿತ್ತಾರ ಬಂದು ಸೊ ಅಂಚೆನೆ ನಿಕ್ಲಿನ ಅದಲ್ಲ ಎಂಚಿನ ನಿಖಿಲ ಎಕ್ಸ್ಪೀರಿಯನ್ಸ್ ಅತ್ತನೆ ಏರ್ ಪೂರ ನೆಟ್ ಪಾರ್ಟಿಸಿಪೇಟ್ ಮಂದಿರ ಕಮೆಂಟ್ ಇಡೊಂಜಿ ಹಾಯ್ ಮನ್ಪುಲೆ ಅಂಚನೆ ವಿಡಿಯೋ ಇಷ್ಟ ಆಗಿತ್ತಿನ ಲೈಕ್ ಮನ್ಪುಲೆ ಅಂಡ್ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವೇನು ತುಳುಟು ಬನ್ನೋಡು ತುಳುವಾತೆರಡು ಸಬ್ಸ್ಕ್ರೈಬ್ ದಾದ ದೇವರೇ ಗೊತ್ತಿಲ್ಲ ಗೊತ್ತಜ್ಜಿ ಈಗಲೇ ಇಷ್ಟ ಆದ್ರಿಂದ ಒತ್ತಲೆ ಬಟನ್ ಸೊ ಹೆಲ್ದಿ ಆದಿಪ್ಲೆ ಖುಷಿ ಆದಿಪ್ಲೆ ಅಂಡ್ ಹ್ಯಾಪಿ ಆದಿಪ್ಲೆ ಸೊ ಟೇಕ್ ಕೇರ್ ಟೇಕ್ ಕೇರ್ ಬೈ ಬಾಯ್ ಬಾಯ್ ಬಾಯ್